ದಿಂಚ ಪಡೊಂದು ಬೈದೆರ್ ಪಿರಲ ಇಂಚ ಪಾಡ್ದು ಬುಡಿಯ ನನ ಬುಕ್ಕ ಫೈನಲಿ ಲುಕ್ ಇಂಚುಂಡು. Hello guys, welcome back to my YouTube channel. ತುಲೆ ಯಾನಿತ್ತೆ ಕಾಲೇಜ್ ಇರ್ದು ಬತ್ತಿನ ಹತ್ರ ಇನ್ನೊಂಚೂರು ಬೇಗ ಹುಡುಗರು ತುಲೆ ಯಾನೊಂಜಿ ಬೇಗ ಬತ್ತಿದ ಬಟ್ ಇದು ಲೈಟಿಂಗ್ಸ್ ಪೂರ ಪಾಡೋಡು ಆತನಗ ಪಾಡೊಂದುಲ್ಲೇರು ಕೆಲವೊಂದು ಪಾಡ್ದಾಡ್ ಬಲೆ ಪೋಯಿ ಬಲೆ ಅಂಚನೆ ಒಂಜಿ ದಾದಪ್ಪ ಡ್ರೆಸ್ ಕಣ ಇದ್ದೀರು ಪಂಡೆಲ್ಲ ಮೀದ್ ಪಾಟ್ರೆ ಅಂದ್ ಎಲ್ಲೆನ ಎಲ್ಲೆ ದೊಡ್ಡ ಇಜ್ಜೇರು ಎನ್ನ ಪೂರ ಇಜ್ಜೇರೆ ಇಲ್ಲ ನಮ್ಮನೆ ಅಮ್ಮಗ್ ಅಂಚ ಡ್ರೆಸ್ ಕಣ ಇದ್ದೀರು ಒಂಜಿ ಟೀ ಶರ್ಟ್ ಬುಕ್ಕ ಒಂಜಿ ಪ್ಯಾಂಟ್ ಅವು ಸಿಂಪಲ್ ಅದು ಬುಕ್ ಮೀದ್ ಪಾಡ್ರೆ ಅಂತ ಪೋಯ್ ಬಲ್ಲೆ ಅಲ್ಪ ಉಂಡು ಬಲೆ ಪಾಡೊಂದುಲ್ಲೆರ್ ಲೈಟಿಂಗ್ಸ್ ದಿಂಚ ಪಡೊಂದು ಬೈದೆರ್ ನಲ್ಲ ಪಾಡೊಂದುಲ್ಲೆರ್ ಸಣ್ಣ ಉದಸ್ಸಿನ ರಾಣಿ ತುಲೆ ಮುಲ್ಪ ಉಂದು ಸಣ್ಣ. ಏ ಸಣ್ಣ ಈ ಎಂಕ ಅವು ಇಂದು ಗಿನ್ನಾಯರ ಬಲ್ಲಿ ಸಣ್ಣ ಒಂದು ತೆಲಿಪಾಡ್ಜಿ. ಏ ತೆಲಿಪೋಣ ಸಣ್ಣ ತೆಲಿಪಾಯನ ಒಂದು ಪಾಡೊಂದುಲ್ಲೆರ್ ಲೈಟಿಂಗ್ಸ್. ಸಿಂಬಿ ಹೋಯ್ತು ಸಿನ ಸಿಂಬಿಗೆ ನಾನು ಸಿಂಬಿ ಹೋಯ್ತು ನಿನಗೆ ಗೊತ್ತಾಗ್ತದೆ. ಸಿಂಬಿ ಹೋಯ್ತದೆ ಬಂತದಲ್ಲ ಅಲ್ಪ ಮಾಡ್ರಜ್ಜ ಅತ್ತೆ ಇಜ್ಜ ಲೈಟಿಂಗ್ಸ್ ಎತ್ಲಂಡು ಮಾಮೂಲ ಕಣ ಇದ್ದೇರು ಮೂರನಿ ಆತ್ತಿಕ್ಕದಂಡ ಇದು ಎಕ್ಸ್ಟ್ರಾ ಮಾಮೂ ಕಣ ಇದ್ದೇರು ಅಂಚ ಐತೆ ಮಸ್ತ್ ಐತೆ ಅಜ್ಜಿ ಎಲ್ಲ ಹಾಕ್ತಂಡು ಐತೆ ಐತೆ ಲೈಟಿಂಗ್ಸ್ ಪಾಂಡು ಒಂಚೂರು ಪಾಡ್ನಿ ಅವು ಪಾಡ ಜಾಗಿಜ್ಬೇಕು ಉಲ್ಪ ಗೂಡ್ದಿ ಮೂಜೆ ಪಾಡ್ನ ಗೂಡ್ದಿ ಪಳ ಉಂಡವು ಏನು ತುಷ್ಪ ಬನ್ನಿ ಅದೇ ತೂಲೆ ಮುಲ್ಪ ನಮ್ಮ ಇಲ್ಲು ಅಲ್ಪ ಅಲ್ಪ ಮಿನಿಚರ್ ಪೂರ ದೀತೇರು ಇಂದೆಂದು ಕಣ ಇದ್ದೇರು ಈ ಸಲ ಡೀಜಲ್ ಇಟ್ಲಕ ಇದು ಪಾಡ್ದ ಉಂಡು ಗೂಡ್ದೀಪ ಯಬ್ಬೋ ಗೂಡ್ದೀಪದ ರೇಟ್ ತುಳು ತಾರೆ ತಿರ್ಗು ನಮ್ಮನೆ ಬೋಂಡ ಮನ್ಪೊಲಿ ಕ್ರಾಫ್ಟ್ ಪೂರ ಗೊತ್ತಿತ್ತಂಡ ದಾಯೆ ಒಂಜಿ ಗೂಡು ದೀಪಗ್ 200ರ್ದು ಮಿತ್ತೆ 290 300 ಅಂಚೆ 200ರ್ದೇ ಸ್ಟಾರ್ಟ್ 100 ರೂಪಾಯಿ ಪೂರ ದಾಲ ಇಜ್ಜವು ಪೂರ ಕಳಪ ಉಂಡು ಅಂಚ ಅದು ಕಣ ಇದು ಪಂಡ ಮರ್ತು ಪೂರ ದೀರಾಪುಂಡು. ಪೋಯಿ ವರ್ಷ ಅದು ಶೋಕಿತ್ತು ನಾವು ತಾರೈ ಬುಡ್ದು ಪುಡದು ಬನ್ನಿ ಇತ್ತೆ ನನ್ನ ಫಸ್ಟ್ ಒಂಚೂರು ಡ್ರೆಸ್ ಪೂರ ಚೇಂಜ್ ಮಂತ್ ಬರ್ಪೆ ದಾಯೆ ಪಂಡ ಆತನಾಗ ಬುಕ್ಕಾಡೆ ಪಾರುಂಡು ತಿಂಕಲ ರೆಡಿ ಮನ್ಪುಕಾದು ಐಟ್ ತಿಬಿಲದೆ ಇತ್ತೀಚಿ ತುಕೆ ತುಲೇತ್ ಬೇಗ ಎಲ್ಲರದು ಗೊತ್ತಿ ಎಲ್ಲೇ ಸ್ಟಾರ್ಟ್ ದೀಪಾವಳಿ. ಎಬ್ಬೋ ಭಾರಿ ಖುಷಿ ದುಡ್ಡು ಪಂಡ ಲೈಟಿಂಗ್ಸ್ ಅವಡು ಪಟಾಕಿ ಪೂರ ಪೆರುಂಡು. ಪಟಾಕಿ ಈ ಸಲ ಜಾಗ್ರತೆ ಐನಾತ್ ಜಾಗ್ರತೆ ಮನ್ಪೊಡು ದಾಯೆ ಪಂಡ ಇತ್ತೆ ಟಿ ವಿಡು ಪೂರ ಬರುಂದುಂಡು ಎಂಕ್ಲೆಗಿನ್ ಶಾಲೆಡ್ಲ ಪಂಡ ಕಾಲೇಜಿಡ್ಲ ಪಂಡಂತೇರು ಜಾಗ್ರತೆ ಮನ್ಪುಡು ಐನಾತ್ ಬುಕ್ಕ ಪ್ರಾಣಿ ಪೂರ ಉಪ್ಪುನಲ್ಪ ಚೂರು ದೂರ ಇಪ್ಪುಂದು. ಅದ ಈ ಸರ್ತಿ ಗೊತ್ತಿಜ್ಜಿ ಮಾಮ ವರ್ಷ ಬಾಕ್ಸ್ ಪತ್ಕೊಂಡ್ಬೇರಿ ಈ ವರ್ಷ ಅಮ್ಮ ಪಂಡಂದೇರು ಬೊಡ್ಚಿ ಖಾಲಿ ಕೆಲವುದ ಮಾತ್ರ ಈ ಸುರ್ತುರ್ಗಡೆ ಅಂಚಪುರಂ ದಾದ ತೂವೊಡು ಅವು ಪಟಾಕಿ ನಿಗಣ್ಣ ಇಜ್ಜಿ ಎಲ್ಲ ಮಿನ ಅಂಡ ಗೊತ್ತಿಜ್ಜಿ ಬುಕ್ಕ ಇಂಚ ಲೈಟಿಂಗ್ಸ್ ಬರ ಸಣ್ಣಗಿನಿ ಬರ್ತಾರೆ ಅಟ್ಟಿತ್ತಿಲ್ಲ ಸಣ್ಣ ಕೈ ಬರುತ್ತೆ ಕನ್ನಡ ರಾಜ್ಯೋತ್ಸವದ ಲೆಕ್ಕ ಹೋಯ್ತು ಲೆಕ್ಕ. ಪಿರಲ ಇಂಚ ಪಾಡ್ದು ಬುಡಿಯ ನನ್ನ ಬುಕ್ಕ ಇಜ್ಜಿ ಪಾಡ್ದು ನಿಕ್ಲೆ ಫೈನಲ್ ಲುಕ್ ತೋಚ್ಪಾವೆ ದಾಯ ಪಂಡಿತ್ತೆ ಬುಕ್ಕ ಗೊತ್ತಲ್ಲ ಆಪುಜಿ ನಿಕ್ಲೆ ಮಿಂಚಾರ್ ಪಂಡ ಬುಕ್ಕ ಲೈಟಿಂಗ್ಸ್ ಎಲ್ಲ ರಾತ್ರಿ ಪಂಡ ಮಗ ನಿಂದು ಲೈಟ್ ಆನ್ ಮನ್ಪುಲ ಖುಷಿ ಆಪುಂಡು ಅಪಗ ಶೋಕ್ ತೋಚೋಡು ಅಪ್ಪ ಗೊತ್ತ ಇತ್ತ ಬೊಲ್ಕಿಜ್ಜಿ ಪೂರ್ತಿ ಕೆಲವುದಕ್ಕೆ ಪಾಡ್ದ ಆಂಡು ನಮ್ಮ ಇನ್ನೇ ಪಾಡ್ದಿನಿ ಎಲ್ಲ ಪಂಡದು ಎಲ್ಲಗೂ ಪೂರ ಕದ್ದಿದ್ದೇರು ಮಶ್ರೂಮ್ ಬಂದಿರು ಫುಲ್ಲು ಇಡ್ಲಿಗ್ ಈ ಕಜ್ಜಿಪು ಪೂರ ಫುಲ್ ಕಮ್ತದ ಅಡಿ ಮಂದಿತ್ತೇರು ದಾದ ಪಂಡ ಅವು ಅವೇ ಇಡ್ಲಿಗ್ ಸೇಮೇನೆ ಇಡ್ಲಿ ಹೆಂಗೆ ಗೊತ್ತಿತ್ತು ಕರೆಕ್ಟ್ ಬುಕ್ಕ ಕಜ್ಜಿಪು ಪೂರ ಈ ಸಲ ಗೊತ್ತಿದ್ದ ದಾದದು ಪೋಯಿ ಸಲ ಬಿರಿಯಾನಿ ಬಂತಿತ್ತೇರಿ ಈ ಸಲ ಬಿರಿಯಾನಿ ಗೊತ್ತಿಚ್ಚು ಮಾಮು ಈ ಸಲ ಮಾಮೂಲ ಬೈದೇರು ಮೂರನೇ ಬರ್ತೀನಿ ಪಣಂತೇರು ಅಂಚ ಗೊತ್ತಿಜ್ಜಿ ನಾನು ಬಂಡ ಆಯತ್ತೆ ಹ್ಞೂ ಲೈಟಿಂಗ್ಸ್ ಆಪ್ತಿಜ್ಜಿ ನಲ್ಲ ಉಂಡು ವೈರಿಂಗ್ ದ ಬೇಲೆ ಅವಡೆ ಐಕೋಸ್ಕರ ಆಪ್ತಿಜ್ಜಿ ಕಣ್ಣ ಇದ್ದೀರು ಒಂದೊಂಜಿ ಯಾಪಕಂತನೇ ಗೊತ್ತಿದ್ದು ನೀರುಳ್ಳಿ ವಾಡ್ರಂಜಿಂದ ಏತು ದಾಯ್ತಿ ಗೊತ್ತು ಜಲ್ಲಿ ಬಿರಿಯಾನಿ ಅದು ಪೊಡಿ ಸರ್ತಿಲ್ಲ ದಾಯಪಣ್ಣ ಬಾಸ್ಮತಿ ಅರಿ ತೋಜೊಂದುಂಡು. ಬಿರಿಯಾನಿ. ಅವಳ ಬಿರಿಯಾನಿ. ಕಜಾರ ಏತ್ ಕಜೆ ಮೂಜಿ ಕಜನಾ? ಮೂಜಿ ಕಜಾರಿ ಕಜಾರಿ. ಕಜಾರಿ ಗಣ ಇದ್ದೀರು ಮಂದು ಪುರವೇ ನಿಜನ ಗೀ ರೈಸ್ ಒಣಂಜಿ. ಇತ್ತ ಲೈಟಿಂಗ್ಸ್ ಬಾರ್ದ ಆತಿಜಿ ನನ್ನ ಪಾಡೊಂದುಲ್ಲೇರ ಒಂಚೂರು ಗೂಡು ದೀಪದ ಪುರ ದಿಯೋಡು ಬುಕ್ಕ ಲಾಸ್ಟ್ ದೋಷ್ಪವೆ ಬುಕ್ಕ ನಿಕ್ಲೆಗ್ ವಿಷಯ ಗೊತ್ತು ನಮ್ಮ ಊರನಿಗೆ ಎಲಿ ಬುಡ್ದು ಬೈದಿರೋದು ಪಿರ ಬೈದಿಂಡೆ ಅವು ಅವೇ ಬರ್ಪುಣ ಆತ್ ಬೇತ ರೆಡಿ ಆಪಣ ಗೊತ್ತಿಜ್ಜಿ ಬಟ್ ಆಯ್ತ ಪ್ಲೇಸ್ ಯಾಂಪತುಲ ಸೇಮೇ ಅದು ಉಪ್ಪುಂಡು ಅಲ್ಪ ಪಂಡ ಆ ಫ್ರಿಜ್ ಅಲ್ಪಡಿ ಕುಳ್ಳುಂಡು ಅಂಚ ಪೋಡಿಗೆ ಅಪ್ಪ ಪಂಡ ಫ್ರಿಜ್ದ ವೈರ್ ಕಟ್ ಮಾಡಿದ್ರೆ ಪಿರ ರಾಣಿ ಬಂಗ ಮತ್ತೆ ಅಮ್ಮದೇ ಇದ್ದೀರ ನಾನು ಅದೇ ಪುಡ ಅಂಬರ್ ಜಲ್ಲಿ ಒಂಜಿ ಕಟ್ಟ ಬುಕ್ಕ ನಮ್ಮ ಮೂರು ಪಾರಿನ ಪೂರ ಡ್ರಮ್ಮನು ಪೂರ ಇದು ಮಂತ್ ಪಾಡ್ದ್ರ ಆ ತುಪ್ಪದ್ರದೇ ಇಲ್ಲಿ ತೆಂಚಿದ ಪಿರ ಹಿಂದೆ ಕಟ್ಟೊಂದಲ್ಲ ಚಿಂಡು ಓ ಚೆಂಟು ಗ್ರೇಪ್ಸ್ ಇಡ್ಪುಣೆ ಅರ್ಜೆಂಟ್ ಇರ್ತೀನಿ ಒಂದು ಭಾರಿ ಅರ್ಜೆಂಟ್ ಇಟ್ಟು ಇಲ್ಲ ಪಿದೆ ಆಂಡಲ ಬರ್ಪುಜಿ ಬುಡ್ಲಲ್ಲ ಕ್ರ್ಯಾಬಿ ಅಲ್ಪ ತಿನ್ನುದಿಲ್ಲ ಬಾಕಿಗೆ ಅಮ್ಮ ಖಾಲಿ ವಾರಂಜಿಗೆ ಅಲ್ಲ ತಿಂತಾನೆ ಕಾಸು ಕೊಡ್ತೆ ತಿನ್ನು. ಪೂರ ಪಾಡ್ದ ಅಂತ ಲೈಟ್ ಪಾಡದಲೆ ಫೈನಲಿ ಲುಕ್ ಇಂಚುಂಡು ಡಿಜೆ ಲೈಟ್ ಗೊಬ್ಬೊಂದು ಚನ್ ಪೂರ ಅಂಡ್ ನನ್ನ ದೀಪಾವಳಿ ಅಂತೂ ಪೂರ ಪಾಡ್ದ ಅಂಡು ನಾನು ದಾಳಿಚಿ ಲೈಟಿಂಗ್ಸ್ ಇನ್ನೇ ಪಾಡ್ದು ಶೋಕ್ ತೋಜು ನಿತ್ಯ ಒಂಥರ ಖುಷಿ ಉಂಟು ನಾವು ದೀಪಾವಳಿ ಪಂಡಗ ಅವೇ ಖುಷಿ ಉಂಚಿ ಅಜ್ಜನೇ ನನ್ನ ಎಲ್ಲ ಕಾಂಡೆ ಬೇಗ ಪಿರ ಎಲ್ಲ ರಜೆ. ನನ್ನ ಎಂಕ್ಲೆಗೆಲ್ಲ ಇರ್ತದೆ 4 ದಿನ ರಜೆ. ಪಂಡ ಎಲ್ಲ ನರಕ ಚತುರ್ಥಿ ಎಲ್ಲಂಜಿ ಕನ್ನಡ ರಾಜ್ಯೋತ್ಸವ ಪಿರ ಐತಲಂಜಿ ದಾತನು ದೀಪಾವಳಿ ಸಂಡೆ ಬುಕ್ ಒಂಜಿ ಸಂಡೆ ಬೈದ್ರೆ ಅಂಚದ 4 ರಜೆ ಇದಿಲ್ಲ ವೆರಿ ವೆರಿ 4 ರಜೆ ತಿಕ್ಕಿದ್ರು ಭಾಗ್ಯ ಚದ ಜಾಲಿ ಮನ್ಪುಂಡು 4 ದಿನ ಬೊಕ ಸೋಮವಾರ ಒಂದು ಪಿರ ಪೋಡು ಕಾಲೇಜಿಗೆ ಅಂಚ ಬೊಕ ಅದ ಮಾತಾನ ಬೊಕ ಅಂಚ ಪೂರ ಪಾಪ್ತಿತ್ತೆ ದೀಪಾವಳಿ ಪೂರ ಆತು ನನ್ನ ಪಟಾಕಿ ಒಂಜಿ ಬಾಕಿ ಪಟಾಕಿ ತೆಲ್ಲೆ ಮಾಮಿ ಅಪ್ಪ ಕಣಪೇರು ಗೊತ್ತಿದೆ ಅದೊಂದು ಪಟಾಕಿ ತೆಲ್ಲೆ ನನ್ನ ಬುಕ್ ಇನ್ನಿ ಪಡಪುಜಿ ಇತ್ತಕ್ಕೆಲ್ಲ ಬೇರೆ ಮೂರನೇ ಸ್ಟಾರ್ಟ್ ಮಂದಿರ ಪಟಾಕಿ ಬಿಡಪ್ಪರ ಮುಲ್ಪ ಜೋಕುಲ್ ಪೂರ ಅಂಚ ಕೈತದ ಆಯ್ನಾತ ಜಾಗ್ರತೆ ಮನ್ಪೊಡು ಪಟಾಕಿ ಪುಡಪುಣ ಪೂರ ದಾಪುಂಡು ಪಂಡ ಒಟ್ಟಾರೆ ಪೋತೆ ಕೆಲವರು ಮುಲ್ಪ ಕೈ ಇಟ್ಟು ಪುಡಪುಂಡು ಅಂಚ ಪೂರ ದಾದ ಇತ್ತೆ ಈ ಜಂಡೆ ನ್ಯೂಸ್ ಪೂರ ಬರೋದುಂಡು ಪಂಚಾಯ್ ಇಂಚ ನಾತ್ ಡೇಂಜರಸ್ ಉಂಡು ಅಂಚ ಬೂಂಪ ಪಾಕ ಒಮ್ಮಿಲ್ಲ ಉಂಡು ಪೊಂಜಿ ಪೊಪ್ಪಿಗ ಅದು ಸಣ್ಣ ಸಣ್ಣ ಏತ್ ಖುಷಿ ಆಪ ದೀಪಾವಳಿ ಪಂಡಗ ಎಲ್ಲ ಜಾಲಿ ಎಲ್ಲ ಜಾಲಿ ಎಲ್ಲ ಬೇಗ ಲಕ್ಕ ಬೇರೆ ಎಲ್ಲ ಅಮ್ಮ ಬೇಗ ಲಕ್ಕ ಯಾಕಮ್ಮ ಯಾಪ ಬೋಯ್ ಅಂಚ ಅಂಚ ನಣ ಎಲ್ಲ ಬೇಗಲ ಕೊಡು ಹೊಸ ಡ್ರೆಸ್ ಕಾಣ ಇದ್ದಾರೆ ಮೇಲೆ ಅಯ್ಯೋ ಜಾಲಿ ಜಾಲಿ ಬಟ್ ಬೇಗಲಕ್ಕ ಅಂದೆಲ್ಲ ಪಾಡ್ದು ಅಪ್ಪ ಅಂಚ ಪಂಡ ಹೊಸ ಡ್ರೆಸ್ ಪಂಡ ಇಂಚ ಪಾಡ್ರ ಮೀದ್ ಪಾಡ್ದು ಅಂಚದ ಟೀ ಶರ್ಟ್ ಕೊಂಚ ಪ್ಯಾಂಟ್ ಕಡೆ ಇದ್ದೀರಿ ಅಂಚ ಅದು ಇದು ನನ್ನ ಮೆಹಂದಿ ಇರಂಡ ದೇರುಂಡು ಹೆಂಗ್ ದೇರುಂಡು ತುಲೆ ಹಿಮ್ಮಲ ಸಣ್ಣ ಮದ್ದೆ ಎಣ್ಣ ಮದ್ವೆ ಅಂದು ಒಡ ಆಟ ಮಾತ್ರೆ ತಿಂದಿಚ್ಚಿ ಅಂಚದು ಉಂಡು ದೀಪಾವಳಿಗೆ ಒಂಜಿ ಎಷ್ಟು ಬೇಗ ಬರ್ತನದ. ನಾನು ಬೇಗ ಸೋಮವಾರ ಶಾಲೆ ಇರ್ತಾ ಬೇಗ ರಜೆಲ್ಲ ಮುಗಿಯುಂಟು. ಅವೇ ಜಲ 4 ದಿನ ಇತ್ತೆ ನಾನು ಎಂಚ ಪೋಪುಂಡು ಜವ್ವೆ ಶಾ ಕಾಲೇಜ್ ಕುಳ್ನಾಗ ಟೈಮೇ ಪೋಪುಂಡು ನೆಜ್ಜಿ ದಿನಲ ಪೋಪುಜಿ ಅವೇ ರಜೆ ತಿಕ್ಕಂಡು ಬೇಗ ಅದಾಂಡು ಟೈಮ್ ದಿನ ಪೋದಾಂಟೆಲ್ಲ ನೆಂಚು ಸೋಮವಾರ ಆಪುಂಡು ಬೊಕ ಮನಸ್ಸು ಆಪುಜಿ ಬಾಯರೆ ಐದು ಬೊಕ ಆಡ್ದು ಸೋಮವಾರ ಬೊಕ ತುಳಸಿ ಬರ್ಬೇಕು ತುಳಸಿ ಬರ್ಬೇಕು ನಾ ಅಂಗಡಿ ಪೂಜೆ ಬರಬತ್ತನದ ಉಂಡು ನಾನು ಅಂಗಡಿ ಪುರ ಪೊಂಡಲ್ಲ ಅಂಡು ಅಂಗಡಿ ಒಮ್ಮೆ ಅಂಗಡಿಗೆ ತಿಂದ್ರೇನೆ ಓಲ್ ಪುರ ಪೂಜೆ ಕಡೆ ಪೋಪ್ ಲಾಡು ಪುರ ಕೊರ್ಪೇರು ಅಂಚಾದ ಅದು ಓಕೆ ಇತ್ತೆ ನನ್ನ ನಮ್ಮ ಚೂರು ಫ್ರೆಶ್ ಅಪ್ ಆಕ ಚೂರು ಬೇಲೆ ಉಂಡು ಅಂಚೆ ಎಡಿಕ್ಲಿ ವಿಡಿಯೋ ಇಷ್ಟ please subscribe lakh bye bye.